प्रिया बंधुले निकले नानाला यांना चॅनल का सबस्क्राईब मालतं जरनाटा दया मालतं सबस्क्राईब मानपुले अंचने इंक सपोर्ट करले बंधुले प्रिया बंधुले निकलिते तूइनंचिन बट्टेट मीनु पत्तु नक्लना मीनुला डेंजिला एन पत्तोन बत्ते आकल ಎಂಕ್ಲೆನಾನೆ ಮೂಲು ಇತ್ತನ ಸುದೇಡ್ತ ಆಕಲು ಮೀನು ಪತ್ತೊಂದು ತುಳ್ಳೇರು ಆಕಲು ದೂರ ಇರ್ತು ಚಿಕ್ಕಮಂಗ್ಳೂರು ಇರ್ತು ಆಕಲು ಬತ್ತದು ಮೂಲು ಮೀನು ಪತ್ತುನ ಕೆಲಸ ಮಾಡ್ತಂದು ತುಳ್ಳೇರು ತೂಲೆ ಬಂದುಲೆ ಈ ಮೀನಕ್ಕೆ ಕಾಣೆಂದು ಪಂಟೇರು ಅಂಚನೆ ಪಯ್ಯ ಮೀನಂದು ಪಂಟೇರು ಐನೇನು ಪತ್ತೊಂದು ಬೈದೆ ಇತ್ತ ಇರ್ತೇನು ಡೆಂಜಿನ ಸಪ್ರೇಟ್ ಮಾಡ್ತಂದು ತುಳ್ಳೆ ಬಂದುಲೆ ಐನಿ ಇನಿಯೇನು ಸುಕ್ಕ ಮಲ್ಪಡೊಂದುಲ್ಲೆ ಎಂದು ಸುದಿತ್ತ ಡೆಂಜಿ ಏನಿರ್ತಾರೆ ಕೆಲವು ಜನಕ್ಕೆ ಇಷ್ಟ ಆಪುಜಿ ಕೆಲವು ಜನಕ್ಕೆ ಈ ಡೆಂಜಿ ಮಸ್ತ್ ಇಷ್ಟ ಅವು ಇಷ್ಟ ಆಪುನ ಲೆಕ್ಕ ಪಂಚ ಮಲ್ಪನೆ ಪಂಡತ್ತು ಎಣ್ಣಿಕ್ಲೆಗೆ ತೋಯ್ಪ ಅಂತುಲ್ಲೆ ಬಂದುಲೆ ಎಂದು ಸಿಂಪಲ್ ಆತು ಹಿಂದೇನು ಸುಕ್ಕ ಮಲ್ಪೇರ ಹಾಕೊಂಡು ಮಸ್ತ್ ಟೇಸ್ಟ್ ಎಲ್ಲ ಬಂದುಲೆ ತುಲೆ ಬಂದುಲೆ ಒಂಜಿಗೆಲ್ಲ ಆತು ಡೆಂಜಿ ಏನು ಪತ್ತೊಂದು ಬೈದೆ ಬಾಕಿ ಇತ್ತನ ಮಾಂತ ಮೀನನ್ನು ಏನೇನಿ ಫ್ರಿಜ್ ಇಟ್ಟಿದ್ದೀವಂತುಲ್ಲೆ ಹಿಂದೇನು ಮಾತ್ರ ಇನಿ ಮಧ್ಯಾಹ್ನಕ್ಕೆ ಏನು ಸುಕ್ಕ ಮಾಡ್ತಂತುಲ್ಲೆ ತುಲೆ ಬಂದುಲೆ ಹಿಂದೇನು ಈ ರೀತಿ ಇಟ್ಟು ಕ್ಲೀನ್ ಮಾಡ್ಕೊಡು ಹಿಂದಟ್ಟು ಕೆಸರ್ತ ಅಂಶ ಹಿಂದಟ್ಟು ಜಾಸ್ತಿ ಇಟ್ಕೊಂಡು ಐನು ಪೊರ್ಲು ಕ್ಲೀನ್ ಮಾಡ್ತಂಟ ಹೂವೆ ಗಲೀಜಿ ಐಟಿದ್ದೆ ಅನ್ಲಕ್ಕ ಕ್ಲೀನ್ ಮಾಡ್ತಂಟ ಮಸ್ತ್ ಟೇಸ್ಟ್ ಆತು ಪೋಣು ತುಲೆ ಬಂದುಲೆ ಈ ರೀತಿ ಏನು ಕಟ್ ಮಾಡ್ತೆ ದೆಕ್ಕತ್ತು ರೆಡಿ ಮಾಡ್ತೆ ಹಿಂದಕ್ಕಿತ್ತೇನು 2 ಸ್ಪೂನ್ ತಾತು ಅಡುಗೆತ ಎಣ್ಣೆನು ಪಾಡೊಂತುಲ್ಲೆ ಅಂಚನೆ ಕಟ್ ಮಾಡ್ತದೆ ಅಂಚನೆ ಮಲ್ಲ ಒಂಜಿ ನೀರುಳ್ಳಿ ಹಿಂದೆನ ಪೊರ್ಲುಟೇನು ಫ್ರೈ ಮಾಡ್ತಂತುಲ್ಲೆ ಬಂದುಲೆ ಪ್ರಿಯ ಬಂದುಲೆ ನಿಕ್ಕಲವರ ಇಂಚ ಟ್ರೈ ಮಾಡ್ತುಲೆ ಅಂಚನೆ ಐಕ್ ಎಲ್ಲೇ ಒಂಜಿ ಶುಂಠಿ ಕಟ್ ಮಾಡ್ತ ಪಾಡ್ತೆ ಪ್ರಿಯ ಬಂದುಲೆ ಐಕಿತ್ತೇನು ಆಜಿ ಬೀಜ ಬೆಳ್ಳುಳ್ಳಿ ಗ್ಯಾಸ್ ಸ್ಲೋದಿ ಓಡಿ ಬಂದುಲೆ ತೂಲೆ ನೀರುಳ್ಳಿ ಕೆಂಪು ಬಣ್ಣದ ಐಕೇನಿತ್ತೆ ಮೂಜಿ ಕಾಯಿ ಮುಂಚಿನ್ಲ ಕಟ್ ಮಾಡ್ತು ಪಾಡಿ ಇತ್ತೈಕೇನು ಎಲ್ಲೇ ಒಂಜಿ ಟೊಮೆಟೊಲ ಪಾಡುಂಟುಲ್ಲೆ ಟೊಮೆಟೊ ಪಾಡು ನೆಡ್ತಾರೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಬಂದುಲೆ ನಿಕ್ಲವರ ಟ್ರೈ ಮಾಡ್ತದೆ ನಿಕ್ಲನ ಅಭಿಪ್ರಾಯ ಕಮೆಂಟ್ಸ್ ಮಾಡ್ಕೊಳ್ಳಿ ಬಂದುಲೆ ಐಕ್ಯತೇನು ಅರ್ಧ ಸ್ಪೂನ್ ತಾತು ಮಂಜಾಳ್ತ ಪುಡಿ ಪಾಡ್ತೇನೆ ಇಂಚ ಮಿಕ್ಸ್ ಮಾಡ್ತಂದುಲ್ಲೆ ಇತ್ತೇನೈಕ್ ಒಂಜೆರಡು ಸ್ಪೂನ್ ತಾತು ಮುಂಚಿತ ಪುಡಿ ಪಾಡಿನಾಗತ್ತೆ ಉಂಟು ಒಂಜೆರಡು ಸ್ಪೂನ್ ಏನು ಮುಂಚಿತ ಪುಡಿ ಪಾಡಿ ಇತ್ತ ಎಣ್ಣೆ ತಪಸೆ ಪೂರ ಡ್ರೈ ಏನು ಇಡ್ತಾರೆ ಬೇಯರ ಪೌಡಾತು
ಅರ್ಧ ಕಪ್ಪು ತಾತು ನೀರು ಪಾಡುಂಟುಲ್ಲ. ತುಲೆ ಬಂದುಲ್ಲ ನಿಕ್ಲಗೆ ಜಾಸ್ತಿ ತಲೆ ಕಾವುಡು ನಂಟ ಒಂತೆ ನೀರು ಜಾಸ್ತಿ ಇಲ್ಲ ಪಾಡೋಲು. ಐಕೆ ನಿತ್ತೆ ಅರ್ಧ ಸ್ಪೂನ್ ತಾತು ಎಡ್ಡೆ ಮುಂಚಿತಲ ಪುಡಿ ಪಾಡ್ದು ಸೊರ್ಲು ಮಿಕ್ಸ್ ಮಾಡ್ತೊಂದುಲ್ಲೆ ಬಂದುಲೆ. ಐಕೆ ನಿತ್ತೆ ರುಚಿಗೆ ಪೊಡನಾತು ಉಪ್ಪುಲಾಯಿನ ಪಾಡುಂತುಲ್ಲೆ ತುಲೆ ಬಂದುಲೆ. ಮಸಾಲ ಪೂರ ಪುರ್ಲ ಬೇಯ್ತದಂಡೆ ಇತ್ತ ಐಕೇನು ಕ್ಲೀನ್ ಮಾಡ್ತದೆ ಈ ನಂಚಿನ ಡೆಂಜಿನ ಪಾಡುಂತುಲ್ಲೆ. ಡೆಂಜಿ ಬೇಯರ ಬೋಡಾತು ಒಂತೆ ನೀರ್ಲ ಇಂದೆಗ ಅಗತ್ಯ ಉಂಡು. ತುಲೆ ಬಂದುಲೆ ಕ್ಲೀನ್ ಮಾಡ್ತೀವಿ ನಂಚಿನ ಪೂರ ಡೆಂಜಿನ ಏನೈಕಿತೆ ಪಾಡಿ ಇಂದಟ್ಟು ಆರಾಮಟ್ಟು ಇಂಚ ಮಿಕ್ಸ್ ಮಾಡ್ಕೊಂಡು ಬಂದುಲೆ. ಇಂದೆ ಬೇಯರ್ಲ ಜಾಸ್ತಿ ಪುರ್ತು ಬೂಚಿ ಬಂದುಲೆ ಒಂತೆ ನೀರೇನು ಪಾಡಂತುಲ್ಲೆ. ಒಂತೆ ಮಿಕ್ಸ್ ಮಾಡ್ತದೆ ಹಿಂದೇನು 5 ನಿಮಿಷ ಮುಚ್ಚದಿ ಓಡು. ತುಲೆ ಬಂದುಲೆ ಪೊರ್ಲು ಕೊದಿಯೊಂತುಂಡು ಡೆಂಜಿ ಪೂರ ಬೇಯ್ತದೆ. ಕೆಂಪು ಬಣ್ಣಕ್ಕೆ ಬೈದನು ಇತ್ತವು ಬೇಯ್ತನ ಲೆಕ್ಕ ಬಂದುಲೆ. ಐಕ್ಯದೇನಿತ್ತೆ ಟೇಸ್ಟ್ ಬೋಡಾತು ಕಸ್ತೂರಿ ಮೆತ್ತನೇನು ಪಾಡುವಂತುಲ್ಲೆ. ಬಂದುಲೆ ಕೆಲವೇ ಪೊರ್ತುಟು ಏನಿತ್ತ ಡೆಂಜಿತ ಸುಕ್ಕ ರೆಡಿ ಆಪುಲು. ಪ್ರಿಯ ಬಂದುಲೆ ನಿಕ್ಲೆಗ್ ಮಾತ್ರ ಧನ್ಯವಾದಗಳು. ನಮಸ್ಕಾರ ಬಂದುಲೆ.